ಕರ್ನಾಟಕ ಯಕ್ಷಗಾನ ಮೇಳಗು ತುಳು ಜನಪದ ಪ್ರಸಂಗಗಳನ್ನು ಬರೆದು ಅವು ಪ್ರದರ್ಶನ ಆದು ಮಲ್ಲ ಪುದರ್ ಪಡೆದಿತ್ತಿನ ಜ್ಯೋತಿಷ್ಯ ಜ್ಞಾನ ರತ್ನ ಅನಂತರಾಮ ಬಂಗಾಡಿ ಐತಾರ ತೀರಿಯರ ಅರೆಗು 68 ವರ್ಷ ಪ್ರಾಯ ಆದಿತ್ತನ 150 ಹೆಚ್ಚ ಆಟದ ಪ್ರಸಂಗಗಳನ್ನು ಬರೆದು ತುಳು ಭಾಷೆ ಸಂಸ್ಕೃತಿಗೆ ಮಾಮಲ್ಲ ಕೊಡುಗೆ ಕೊಡ್ತಿನ ಪ್ರಸಂಗ ಕರ್ತಿರು ಆಟದ ಕಲಾವಿದರು ಜ್ಯೋತಿಷ್ಯರು ಆದಿತ್ತಿನ ಅನಂತರಾಮ ಬಂಗಾಡಿ ಐತಾರ ತೀರಿಯರ ಅರಿಗ 68 ವರ್ಷ ಪ್ರಾಯ ಆದಿತ್ತನ ತುಳುನಾಡ ಪರತಿರಿಡು ಜನಪದ ಕತೆ ಕಬಿತೊಡು ಬಂಗಾಡಿದ ಪುದರಕೇಂದಿನ ತುಳು ಜನಕುಲು ಬಂಗಾಡಿನ ನೆಂಪು ದೀತಿನೆ ಅನಂತರಾಮ ಬಂಗಾಡಿಯರಿಡಿದಂದು ಪನ್ಪುನಡೆ ಮುಟ ಮಲ್ಲ ಪುದರ್ ಪಡೆಯಿನಾರು ಅನಂತರಾಮ ಬಂಗಾಡಿ ಆದಿತ್ಯರ ಬೆಳ್ತಂಗಡಿದ ಮಾಯಿಲಾ ಬಂಡಾರಿ ವಂಶದ ಕುತ್ರೊಟ್ಟು ಮಂಜು ಬಂಡಾರಿ ಬೊಕ್ಕ ಕಿನ್ಯಕ್ಕ ಮೊಕ್ಲಿನ ಮಗೆ ಅನಂತರಾಮಿರು ತುಳು ಭಾಷೆಡು ಕಡೀರ್ದ ಜ್ಯೋತಿಷ್ಯ ಗ್ರಂಥ ಬರೆಯಿನಾರ ಸೌಹಾರ್ದ ಕಲಾವಿದರು ಯಕ್ಷರಂಗ ಬಂಗಾಡಿದ ತಾಪಕಿರ ಆದಿತ್ಯನ ಬಂಗಾಡಿಯರು ಕರ್ನಾಟಕ ಯಕ್ಷಗಾನ ಮೇಳಗು ಎಡ್ಡೆಡ್ಡೆ ಜನಪದ ಕತೆಕ್ಲಿನು ತುಳುನಾಡ ಪರತಿರಿದ ಕತೆಕ್ಲಿನು ತುಳು ಭಾಷೆಡು ಪ್ರಸಂಗ ಆದ ಮುಡೆದು ಕೊರ್ನಾರು ಕಾಡಮಲ್ಲಿಗೆ ಪಟ್ಟದ ಪದ್ಮಲೆ ಪಟ್ಟದ ಪೆರುಮಳೆ ಬ್ರಹ್ಮಬೆಲಾಂಡಿ ಕಚ್ಚೂರ ಮಾಲ್ದಿ ಬಿರುವ ಬೀರೆ ಬೊಲ್ಲಬೈದ್ಯೆ ಚಾವುಂಡ ಚಂದುಗಿಡಿ ಇಂಚ 150 ಹೆಚ್ಚ ತುಳು ಪ್ರಸಂಗಗಳನ್ನು ಬರೆದು ಕೊಬ್ಬಾದು ಮಲ್ಲ ಪುದರ್ ಪಡೆದು ಅಗತಿನ ಅನಂತರಾಮ ಬಂಗಾಡಿಯರಿಗೂ ನಮ್ಮ ಕುಡ್ಲ ಸಂಸ್ಥೆ ಶ್ರದ್ಧಾಂಜಲಿ ಸಂದಾವೊಂದುಂಡು.